ಫುಡ್ ತಿಂದೆ ಎಷ್ಟು ಸೂಪರ್ ಅಂದ್ಕೊಂಡ ಸೂಪರ್ ಸೂಪರ್ ಒಕ್ಕ ನಮ್ಮ ಮೂಲ ಒಣಸ್ ಮಲ್ಪನಾಗ ಮಾತಗಳು ಇಟ್ಲ ಬೈದಿನ ನಮ್ಮ ಪೂರ ತುಳುನಾಡದ ತುಳು ಬಾತಿರಂದಲ್ಲಿ ನಮ್ಮ ಊರದ ಒಂಜಿ ಬಾರಿ ಅಪರೂಪದ ಜೋಡಿ. ಹಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಲವ್ ಆ್ಯಂಡ್ ಲೈಫ್. ಸೊ ಇತ್ತೆ ರಾತ್ರಿ ಗಂಟೆ ವರ್ಮಾಂಡು ಬಟ್ ಇಂಕ್ಲ ಮನಸ್ಸು ಎನ್ಮ ಗಂಟೆ ಎನ್ಮಾರನ್ನಾಗ ಇಂಕ್ಲ ಮನಸ್ಸಾದ ಅಪ್ಪು ಎನ್ನಲಾಂಡೆನ ಹಬ್ಬಿನಲಾಂಡು ಆಂಡ್ಲೆ ಇಂಕ್ಲ ಐತೆ ಹೋಟೆಲ್ ಪೋಂದುಲ್ಲ ಸ್ಪೈಸ್ ಗಲಿ ರೆಸ್ಟೋರೆಂಟ್. ಈ ಹೋಟೆಲ್ದ ಬಗ್ಗೆ ನಿಕ್ಲೆ ಪ್ರೀವಿಯಸ್ ವಿಡಿಯೋಡು ಫುಲ್ ಡೀಟೇಲ್ ಆದ್ ಬಂತೆ. ಅಲ್ಪದ ಫುಡ್ ಆವಡ್ ಅಕ್ಲ ನಮ್ಮನೆ ಎಂಚ ಟ್ರೀಟ್ ಮಲ್ಪುರು ಅಕ್ಲ ಸರ್ವಿಸ್ ಎಂಚ ಪ್ರತಿ ಒಂಚಿಲ ನಿಕ್ಲೆಗೆ ಡೀಟೇಲ್ ಆದ್ ಬಂತೆ. ಬಟ್ ನಿಕ್ಲೆಗಿತ್ತ ಕನ್ಫ್ಯೂಷನ್ ಇಪ್ಪು ಒನಸ್ ಆತಂಡು ರಾತ್ರಿ 9 ಗಂಟೆ ಅಂಡ್ ಆಂಡ್ಲ ರೆಸ್ಟೋರೆಂಟ್ ಪೋಂದುಲ್ಲರು ದಾಯ ಪಂಡದು ಕರೆಕ್ಟ್ ಅತೆ. ಎಸ್ ಇನಿ ಎಂಕ್ಲ ಸ್ಪೈಸ್ ಗಲಿ ಪೋಂದಿಪ್ಪುನು ಒನಸ್ಸುಗತ್ತು. ಬಟ್ ಒಂಚಿ ರೆಡ್ ಸ್ಪೆಷಲ್ ಪರ್ಸನ್ ತುಳುನಾಡುದ ರೆಡ್ ಸ್ಪೆಷಲ್ ಪರ್ಸನ್ ಎಂಕ್ಲ ಮೀಟ್ ಆಯ್ರ ಪೋಂದುಲ್ಲ. ಅಕಲು ತುಳುನಾಡುದ ನಂಬರ್ 1 ಜೋಡಿ ಪಂಡದೆ ಫೇಮಸ್ ಆದುಲ್ಲೇರು. ಕ್ಯೂರಿಯಾಸಿಟಿ ಅವನುಂಡು ತಾನೆ? ಎಸ್ ಕ್ಯೂರಿಯಾಸಿಟಿ ಎಂಕ್ಲ ಉಂಡು. ಸೊ ಅವು ಏನು ನಿಕ್ಲೆ ಗೊತ್ತಾವಡಂಡ ಎನ್ನ ವಿಡಿಯೋ ನಿಕ್ಲು ಫುಲ್ ಎಂಡ್ ಮೊಟ್ಟ ತೂಡು. ಸೊ ಲೆಟ್ಸ್ ಗೋ. ಎಸ್ ತೂಲಿ ನಿಕ್ಕಲು ನಮ್ಮೊಟ್ಟು ಏರು ಉಲ್ಲೇರು ಪಂಡದು ಪ್ರೈವೇಟ್ ಚಾಲೆಂಜ್ ಖ್ಯಾತಿ ಆಯ್ನಂಚಿನ ತುಳುನಾಡುದ ಮಾಣಿಕ್ಯ ಅರವಿಂದ್ ಬೋಲಾರ್ ಉಲ್ಲೇರು. ಅಂಚನೆ ದೇಜಿ ವರ್ಲ್ಡ್ದ ಫೌಂಡರ್ ಆಯ್ನಂಚಿನ ನಮ್ಮ ಪ್ರೀತಿದ ವಾಲ್ಟರ್ ನಂದಲಿಕೆ ಸರ್ಲ ಉಲ್ಲೇರು. ಅಕ್ಲ ಏತೆ ಬ್ಯುಸಿ ಶೆಡ್ಯೂಲ್ ಇತ್ತಲ್ಲ ನಮಗೋಸ್ಕರ ಟೈಮ್ ಮಲ್ತದ ನಮ್ಮೊಟ್ಟಿಗೂ ಪಾತೆರು ಒಂದು ಟೈಮ್ ಸ್ಪೆಂಡ್ ಮಲ್ತೇರು. ಸೊ ತೂಲಿ ಎಂಕಲ್ನ ಕಸಿನ್ಲ ಉಲ್ಲೇರು ಮೂಲು. ಸೊ ಒಟ್ಟಿಗೆ ಪೋತು ನಕ್ಲೇನು ಮೀಟ್ ಆವಡು ಬಂಡದು. ಪ್ರೈವೇಟ್ ಚಾಲೆಂಜ್ ಪೂರ ಮಲ್ಪರ್ ಲಾಸ್ಟ್ ಬರ್ತಾರೆ ಸೇರ್ಸ್ಕೊಂಡ್ ಮೇಲೆ ಭಯಂಕರ ಹೋಟೆಲ್ ಇಂಜಿನ ಉಳಿತಾನಂತೆ ಹೋಟೆಲ್ ಇನ್ಸ್ಪೆಕ್ಟರ್ ಜಾಸ್ತಿ ಮೇಲೆ ಸೆಲ್ಫಿ लोग मीठे में निकलना बड़ा लायक आते हैं एटो दबा तो जरी ते दबा तो यार दुबई बच्चों को पकड़ा है वो दूर में रट से होना रटे दिन ना ये रेक्टर वर्ष गाड़ी ಹೋಟೆಲ್ದ ಬಗ್ಗೆ ನಂದಲಿಕೆ ಸರ್ ಬೊಕ ಅರವಿಂದ್ ಬೋಲರ್ ಅಕ್ಲೆನ ಒಪಿನಿಯನ್ ಶೇರ್ ಮಲ್ತೊಂದೇರು ತೂಲೆ ನಿಕಲ್ಲ ಮಾತ್ರ ಇಲ್ಲ. ನಮಸ್ಕಾರ ಯಾನಿಕ್ಲ ಮೋಕಿದ ಅರವಿಂದ್ ಬೋಳ ಯಾನಿತ್ತೆ ಶಾರ್ಜಾ ಉಳ್ಳೆ ಓಲು ಶಾರ್ಜಾ ಮುಲ್ಪ ಸ್ಪೈಸ್ ಗಲ್ಲಿ ಈ ಹೋಟೆಲ್ ಫುಡ್ ತಿಂದೆ ಎಷ್ಟು ಸೂಪರ್ ಅಂದ್ಕೊಂಡ ಸೂಪರ್ ಸೂಪರ್. ಅವಲ ನಮ್ಮ ಊರ್ದ ಫುಡ್ ತಿಂದ್ರೆ ಬೊಡ್ತನಾತುಂಡು ಮರವೈ ಪುಂಡ್ಯ ಸೇವದಡ್ಡೆನ ನೀರ್ ದೋಸೆನ ಪೂರ ಐಟಮ್ ಉಂಡು. ವರ ನಿಕ್ಲಿ ಹೋಟೆಲ್ ಬರ್ತಾರ ಒಕ್ಕ ಪಿರ ಪೋಯರ್ ನರ್ಗುವರ್ ಓಕೆ ಭಲೆ ಎಂಟ್ರಿ ಕೊರ್ಲೆ ಫುಡ್ ತಿನ್ಲೆ ಎಡ್ಡೆಡುಪ್ಲೆ ಓಕೆ ಎಂಜಾಯ್. ನಮಸ್ಕಾರ, ಯಾನ್ ವಾಲ್ಟರ್ ನಂದಲಿಕೆ. ಯಾನ್ಲ ಅರವಿಂದ್ ಬೋಳರ್ಲ ದುಬೈಗೆ ಒಂಜಿ 2 ದಿನಕ್ಕೋಸ್ಕರ ಒಂಜಿ ಶೂಟಿಂಗ್ಗೋಸ್ಕರ ಬೈದಿತ್ತ. ಅಂಚ ಇನಿ ನಮ್ಮ ಶಾರ್ಜದ ಸ್ಪೈಸ್ ಗಲ್ಲಿ ರೆಸ್ಟೋರೆಂಟ್ ಬೈದಿತ್ತ ಬೈಯಡ್ ಒಣಸಿಗೆ ಬಾರಿ ಒಂಜಿ ಮೋಕೆಡ್ ಲಿದ್ದಿತ್ತೇರು. ಅಂಡ್ ಮುಲ್ತ ಒಂಜಿ ಅಟ್ಮಾಸ್ಫಿಯರ್ ಬೊಕ ಕಸ್ಟಮರ್ ಸರ್ವಿಸ್ ತೂದು ಮಸ್ತ್ ಖುಷಿ ಅಂಡ್ ನಮ್ಮ ಊರುದ ಶಾರ್ಜೋಡು ಆಸ್ಪಾಸ್ ಇತ್ತಿನ ಕಲೆಗೆ ಮಾತ್ರ ದುಬೈಡ್ ಅಬುದಾಬಿಡ್ ಮಾತ್ರ ಇತ್ತಿನಕಲು ಒಂಜಿ ಸರ್ತಿ ಈ ಒಂಜಿ ರೆಸ್ಟೋರೆಂಟ್ ನಿಕಲು ಭೇಟಿ ಮಲ್ಪಡು ದಯಪಂಡ ಒಂದು ನಮ್ಮ ಊರುದ ಕಲ್ಲನೆ. ಸೆಕೆಂಡ್ಲಿ ಈವನ್ ಮ್ಯಾಂಗ್ಳೂರ್ದ ಫೇವರೇಟ್ ಪೂರ ಡಿಶಸ್ ಮೂಲ್ ಉಂಡು. ಸರ್ವಿಸ್ ಅಟ್ಮಾಸ್ಫಿಯರ್ ಬೊಕ್ಕ ಮುಲ್ತ ಆಂಬಿಯನ್ಸ್ ಆತೆ ಸೋಕುಂಡು ಬೊಕ್ಕ ನಮ್ಮ ಮೂಲ ಒಣಸ್ ಮಲ್ಪನಾಗ ಮಾತಗಳು ಇಟ್ಲ ಬೈದಿನ ನಮ್ಮ ಪೂರ ತುಳುನಾಡದ ತುಳು ಬಾತಿರಂದಲ್ಲಿ ಅಕ್ಲೇದ ತಿಕ್ಕದ್ಲ ಬಾರಿ ಖುಷಿ ಅಂಡ್
ಅಕ್ಲೇನ ತಿಕ್ಕದ್ಲ ಬಾರಿ ಖುಷಿ ಅಂಡು ಬೊಕ್ಕ ಈ ರೆಸ್ಟೋರೆಂಟ್ ಲೀಡ್ ಓನ್ ಮಾಡ್ಕೊಂಡ್ಲೇರು ಆರ್ಲ ನಮ್ಮ ಕುಡ್ಲದಾರು ನಮ್ಮ ಮಾತ ತುಳುನಾಡುದಕ್ಕಲು ಈ ನಮ್ಮ ರೆಸ್ಟೋರೆಂಟ್ ಸಪೋರ್ಟ್ ಮಲ್ಪಡು ಮುಲ್ ವಿಸಿಟ್ ಮಲ್ಪಡು ಬೊಕ್ಕ ನಮ್ಮ ಮಾತ ತುಳುನಾಡುದ ಬಿಸ್ನೆಸ್ ಮ್ಯಾನ್ ಇರಲೇರು ಉದ್ಯಮಿ ಇರಲೇರು ಅಕ್ಲೇನ ಮಾತ ಸಪೋರ್ಟ್ ಮಲ್ಪದು ಇಂಕ್ಲೆ ಮಸ್ತ್ ಖುಷಿ ಆಯ್ನೆ ದಾದ ಪಂಡ ವಾಲ್ಟರ್ ನಂದಲಿಕೆ ಸರ್ ಇಂಕ್ಲ ಚಾನಲ್ ವಿಶ್ ಮಲ್ತೇರ ಅಂಚನೆ ಇಂಕ್ಲೆ ಬ್ಲೆಸ್ಲ ಮಲ್ತೇರ ಸೊ ಇಂಚಿನ ವ್ಯಕ್ತಿತ್ವ ಇಪ್ಪುನ ಒಂಜಿ ಪರ್ಸನ್ ಇಂಕ್ಲೆಗ್ ಬ್ಲೆಸ್ ಮಲ್ಪುನ್ ಪಂಡ ವಿಶೇಷನತೆ ಯಾನ್ ವಾಲ್ಟರ್ ನಂದಲಿಕೆ ಎನ್ನೊಟ್ಟಕು ಮುಲ್ಪ ರಮ್ಯೋಲ್ಲೇರು ಇಂಚಿರ್ದು ರಕ್ಷಿತುಲ್ಲೆ ನಮ್ಮ ಊರುದ ಒಂಜಿ ಬಾರಿ ಅಪರೂಪದ ಜೋಡಿ ಖುಷಿತ ವಿಷಯ ಇಂಚಿನ ಪಂಡ ಲವ್ ಅಂಡ್ ಲೈಫ್ ಮೇರ್ ಲವ್ ಮೇರ್ ಲೈಫ್ ಲವ್ ಅಂಡ್ ಲೈಫ್ ಪಂಪಿನ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಶುರು ಮಾಡ್ತದೆ ಮಸ್ತ್ ವಿಡಿಯೋಸ್ ಮಾಡ್ತೇವೆ ನಮ್ಮ ಮಾತೆಲ್ಲ ಆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತದ ದಿನನಿತ್ಯ ಇಂಚಿನ ರೆಗ್ಯುಲರ್ಲಿ ಇಂಚಿನ ವಿಡಿಯೋಸ್ ಅಪ್ಡೇಟ್ ಆಗುದು ಅದನ್ನು ತೂದು ಈಗ ಖುಷಿ ಇತ್ತಿಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಡ ಸಬ್ಸ್ಕ್ರೈಬ್ ಅಂತೂ ಖಂಡಿತ ಮಲ್ಪಲೆ ಖುಷಿ ಅಂಡ ಮಾತ ಜನಕ್ಕೆ ಬರ್ತದೆ ಆಲ್ ದ ಬೆಸ್ಟ್ ಲವ್ ಅಂಡ್ ಲೈಫ್ ರಕ್ಷಿತ ಅಂಡ್ ಎಸ್ ಎಂಕ್ಲೈತೆ ರೂಮು ಬತ್ತಿನತ್ತೆ 11:30 ಆಂಡ್ ನೈಟ್ ಸೊ ಮಸ್ತ್ ಖುಷಿ ಅಂಡ್ ಅಕ್ಲೇನ್ ಮೀಟ್ ಆದ ಒಂಜಿ ಸೆಲೆಬ್ರಿಟಿನ್ ಮೀಟ್ ಆಯ ಒಂಜಿ ಪುಗರ್ತೆ ಪೋಯಿನ ಅಕ್ಲೇನ್ ಮೀಟ್ ಆದ ಬತ್ತಪ್ಪ ಅನ್ಪುನ ಫೀಲೇ ಬೈಜಿ ಎಂಕ್ಲೆಗ್ ಆ ಫೀಲ್ ಬರ್ಪ್ಲೆಕ್ ಅಕುಲ್ನ ಮಲ್ತಿಜ್ಜು ಸೊ ನಾರ್ಮಲ್ ಅದು ಪಾತೇರಿಯರ್ ನಮಕೋಲ ಟಿವಿ ಪೂರ ತೂನ ಗನಿಸುನೋ ಮುಕುಲ್ ಆಂಕರ್ ಮುಕುಲ್ ನಮಟ ಎಂಚ ಪಾತೇರ್ವೆರ ಮುಕುಲ್ ಆಕ್ಟರ್ ನಮಟ ಎಂಚ ಪಾತೇರ್ವೆರ ನಮಕ ಒಂಜಿ ಆ ಒಂಜಿ ಥಾಟ್ ಇಪ್ಪುಂಡತೆ ಬಟ್ ಅವು ಥಾಟ್ ಸುಳ್ಳು ಅದು ಪೋಂಡು ದಾಯ ಪಂಡ ಎಂಕ್ಲ ಐತೆ ವಾಲ್ಟರ್ ನಂದಲಿಕೆ ಸರ್ನ ಬಗ್ಗೆ ಪನ್ಪುಂಡ ಎಂಕ್ಲ ಹೋಟೆಲ್ ಪೋದು ಕೂಡ್ಲೆ ಆರೇ ಬತ್ತದು ಶೇಕ್ ಹ್ಯಾಂಡ್ ಮಲ್ತದು ನಿಕ್ಲ ಒಲ್ಪದಕ್ಕಲ ನಿಕ್ಲ ಇಲ್ಲು ಒಲ್ಪ ದಾದಪ್ಪುದರ್ ಆರೇ ಸ್ಟಾರ್ಟ್ ಮಲ್ತೇರು ಪಾತೆರ್ರೆಗ್ ಏರಪ್ಪ ಇದಾಯ ತೂಪ್ನಕ್ಲೆಗ್ ಅನ್ಸೋಡು ಮುಕ್ಳು ದುಂಬುಡ್ದೆ ಪರಿಚಯ ತೋಜೋಡು ಅಂಚ ಕ್ಲೋಸ್ ಆದಲ್ಲೇರ್ ಪಂಡದು ಸೊ ಆ ತಡಿ ಟ್ರೀಟ್ ಮಲ್ತ ಪಾತೇರ್ವೆ ನಮ್ಮ ಏನಕ್ಕೆ ಲೈಕ್ ರೆಸ್ಪಾಂಡ್ ಮಲ್ತೊಂದಿತ್ತೇರು ನಂದಲಿಕೆ ಸರ್ ಸೊ ಮಸ್ತ್ ಖುಷಿ ಅಂಡ್ ಇವನ್ ಇಂಕಲ್ನ ಚಾನಲ್ಗಳಾರು ವಿಶ್ ಮಲ್ತೇರು ವಿ ಆರ್ ಬ್ಲೆಸ್ಡ್ ಅನಿಸಿನ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಆತ ಒಂಜಿ ಪುಗರ್ತೆ ಇಪ್ಪುನ ಒಂಜಿ ಆಟ್ ಪರ್ಸನ್ ನಂದಲಿಕೆ ಸರ್ ಎಂಕ್ಲೆಗ್ ಒಂಜಿ ಚಾನಲ್ ವಿಶ್ ಮಲ್ತೇರತ್ತ ಆರ್ನ ಬಾಯ್ಡ್ ಎಂಕ್ಲೆಗ್ ಆತೆಡ್ಡೆ ಒಂಜಿ ವರ್ಡ್ಸ್ ತಿಕ್ಕಂಡತ್ತ ಬ್ಲೆಸ್ಸಿಂಗ್ ತಿಕ್ಕಂಡತ್ತ ಮಸ್ತ್ ಖುಷಿ ಅಂಡ್ ಆರ್ನ ಈ ಸರಳ ಸಜ್ಜನತೆನೆ ಮೇ ಬಿ ಯಾರಿಗ ಆರ್ನ ಸಕ್ಸಸ್ಗೆ ರೀಸನ್ ಆದಿಪ್ಪು ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಮಸ್ತ್ ಖುಷಿ ಅಂಡ್ ನಿಕ್ಲನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ತದು ಸೊ ನಿಕ್ಲೆಗ್ಲಿತ್ತ ಮಸ್ತ್ ಖುಷಿ ಆದಿಪ್ಪು ಈ ವಿಡಿಯೋಸ್ ಪೂರತು ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಏ ರೀತಿ ಹೊಸತಾದ ವಿಡಿಯೋ ತಗೊಂಡುಲ್ಲರು ಸಬ್ಸ್ಕ್ರೈಬ್ ಮನ್ಪಲೆ ಮರಪುಡ್ಸಿ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವ ಅಂಟಿಲ್ ಟೇಕ್ ಕೇರ್ ಬಾಯ್ ಲವ್ ಯು